ಆದಿ ಲೈವ್ ಬಲಿ ಇರುದಿಲ್ಲ ಫಸ್ಟ್ ಹೇಳಿ ಕಾಲ್ಸ್ ಇನ್ಸೂರೆನ್ಸಾ ನಿಗ್ಲಾ ಇಂದು ಬೇತಿನ ಅವೇನಾ ನಿಗ್ಲ ಭಯ್ಯನ ಏಪಲ ಬೊಲ್ಪುಗತ್ತಾ ಈತರ ಅತಿ ಜನ ಬೊಲ್ಪುಗೆ ಬರದೆ ಅತಿ ಜನ ಬೊಲ್ಪುಗೆ ಬರದೆ ನಾನು ಬರ್ಪಣೆ ಹೋದು ಬರ್ಪಣೆನಾ hello message top message all message ಓದುನೆ ಮೆಸೇಜ್ ಮಾಡಿ ಮೆಸೇಜ್ ನೋ ಟಾಪ್ ಮೆಸೇಜ್ ಅಂಡ್ ಶೋ ಮೋಸ್ಟ್ ಮೆಸೇಜ್ ಐ ಗೈಸ್ ಐಂಚಲರ್ ಮಾತೆಲ್ಲ ಬಲೆ ಚೂರು ಪಾತಿರ್ಗ ದಾದನೊಂಜಿ ಲಾಗ್ದ ಬಗ್ಗೆ ಲಾಗ್ ನಮ್ಮ ಚಾನಲ್ ನೀರು ಪೂರ ಸಬ್ಸ್ಕ್ರೈಬ್ ಮನ್ಪಲಿ ಶೇರ್ ಮನ್ಪಲಿ ಸಪೋರ್ಟ್ ಮನ್ಪಲಿ ಇದನ್ನ ಸಪೋರ್ಟ್ ಲಾಗ್ ಪೂರ ತೋನಿಪ್ಲಿ ಕೇನೊಂದಿಲ್ಲ ಹಲೋ ഞാനിത്തെ ലൈവ് വരിക കാരണത് ബണ്ണ പൺപെ ಒಂದು ನಿಮಿಷ ಹಾಯ್ ಈರೇನ ತೂಪನೆ ಹಾಯ್ ഞാൻ നിങ്ങൾ കബക്കടല്ലേ ഈരോള്ളർ ರಜೆನಾ ഞാൻ ಮೂಲ ಕಬಕಡಲ್ಲೇ ಸುಕುಮಾರ ಮಾಮನಲ್ಲ ಜೈತ್ ನಟ್ಟಾದೆ ಬಕ ಎಂಚಲ್ಲಾರ್ ಫ್ಲೋ ಒಂದಿನ ದಕ್ಷಿಣ ಇಲ್ಲಲ್ಲಿ ರಜೆ ಇರೊಂಜಿ ಏತ್ ರಜೆ ಅನ್ಪರಿ ಇದು ಆಂಡ್ ಡೈಲಿ ರಜೆ ಅನ್ಪಣೆ ಜಯಲಕ್ಷ್ಮಿ ಹಿಡಿದು ತೆರಣ್ಣ ಪರ ತೆರಣ್ಣ ಜಯಲಕ್ಷ್ಮಿಗೆ ಪಿಂಪಲ್ಸ್ ಕೂಡ್ದು ಅದು ಗೊತ್ತು ನೋವಿತ್ ಅದು ಲಾಗ್ ಪ್ರಪಾಡ್ಬೆ ದಾನೆ ಯೂಸ್ ಆಪುಜಿ ದಾನೆ ಲೈವ್ ದಾನೆ ಹೊಂಡ ಇಂಚೆನ ಬರ್ತನೆ ಮಸ್ತ್ ದಿನ ಅಂಡ್ ಒಕ್ಕ ಲಾಗು ಪೂರ ತೂಲೇಂದು ಬನ್ನಿರ ಅಂಚ ಲೈವ್ ಬರ್ತನೆ ಇಲ್ಲ ಪೂರ ಸಪೋರ್ಟ್ ತಿಕ್ಕೊಂದಿಜ್ಜತೆ ಸಪೋರ್ಟ್ ಕೊರ್ಲೇಂದು ಈರ್ನ ಸಪೋರ್ಟ್ ಇತ್ತನೆ ಆಗಿ ಈರ್ ಶೇರ್ ಮನ್ಪುಡು ಸಪೋರ್ಟ್ ಮನ್ಪುಡು ಸಬ್ಸ್ಕ್ರೈಬ್ ಮನ್ಪಿರಿ ಈರ್ನ ಫ್ರೆಂಡ್ ಪ್ರೊಫೈಲ್ ಬೊಕ ಜಯಲಕ್ಷ್ಮಿ ಪ್ರೊಫೈಲ್ನಿ ಈರ್ನ ಶಾಪ್ಡು ಎನ್ನ ಬಾವೆಲ್ಲೇರು ಆರ್ನೊಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪೂರ ಸಪೋರ್ಟ್ ಮನ್ಪುಲೆ ಎಂಚಿನ ಪ್ರಾಬ್ಲಮ್ ಇತ್ತಿನ ಪನಿಯರ್ ಅಪ್ಪಗ ಪೊನ್ನುಲು ಲೈನ್ ಪಾರ್ದಿರು ಅದೇ ಅಂಚ ಸಿಂಪಲ್ ಅಂಕಿ ಒಂದು ಉಪರ ಕಡೆ ನಮಗೆಲ್ಲ ಯಾರು ಬೀಳ್ತಾರೆ ಲೈನ್ ಬಾಡಿಯರು ಇಂಕ್ಲೆ ಪೂರ ಏರು ಪೂರ ಬೇರೆ ಲೈನ್ ಬಾಡ್ನೆ ಉಡ್ಲೆ ನಮಕ್ ಪೂರ ಬೂರ್ಜಿ ನಿಗ್ಲೆ ಪೂರ ಬೇರೆ ನಮಕ್ ಪೂರ ಬೂರ್ಜಿ
అవి ఈరోజు జయలక్ష్మి చూరు జనట్ పల్లి ఎన్న భావన ఛానల్ ఉండు సబ్స్క్రైబ్ మన్పులే సపోర్ట్ మన్పులే పని ಪಲ್ಲೆ ಅಪ್ಪಗ ಇನ್ನ ಚಾನಲ್ ಚೂರು ಗ್ರೋ ಆಪುಂಡು ಗ್ರೋತ್ ಆಂಡ ಕೈರಗಿಲ್ಲ ದದನ ಕುರ್ಕ ಗಮ್ಮತ್ ಅದೇ ಬಂಗ ಮರ್ಪೆ ಮಾರೆ ಏತ್ಲ ಬಂಗ ಮರ್ಪೆ ಯೂಟ್ಯೂಬ್ ಅಂಡ ಬೇರೆ ರೀ ಪೊಣ್ಣು ರಪ್ಪ ರೀಚ್ ಆಪುಂಡು ಚಾನಲ್ ಎಂಕ್ಲಾಪುರ ಅಂಡ ರಪ್ಪ ಆಪುಜಿ ದಾನೆ ಗೊತ್ತುಜಿ ನಿಗ್ಲಾಪುರ ಸಪೋರ್ಟ್ ಬೋರ್ಡು ಚಾನಲ್ ಏರು ಎನ್ನ ಚಾನಲ್ ಹೊಸ ಬಂದಿತ್ತಿನಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ಶೇರ್ ಮಾಡಿ ಸಣ್ಣ ಕಲಾವಿದನಿಗೆ ಸಪೋರ್ಟ್ ಮಾಡಿ ಅಲ್ಲೊಂಜಿ ಉಲ್ಲೇರಿ ಬಾಲೆ ಇಂದ ಇಂದ ನಿನ್ನ ವಿಡಿಯೋ ಇಂದ ಬೋಡು ಬೋಡ ಊಡ್ದನೆ దాదని బుడండి పాడి టైం చురుత పోపనే ಲೈವ್ ಇಡುಲ್ಲ ಒಂದು ಬಾವೇರಿ ಆಕಾಶ್ ಅಂದು ಆಕಾಶ್ ಪಾತೇರಿ ಚೂರು ದಾದಾ ನಂಜಿ ಪಾತೇರಿ ದಾದಲ ಎಂಚ ದಾದಾ ನಂಜಿ ಯೂಟ್ಯೂಬ್ದ ಬಗ್ಗೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಚಾ ದೈ ವಿಷಯ ದೈ ಸಬ್ಸ್ಕ್ರೈಬ್ ಇಂದೇರು ಮಂತನ ಇಂದು ಅಂತು ಊರಾಯ ಬಾಲೆನ ಬಾಲೆ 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 ಮಲ್ಲ ಹೋಕ್ರಿ ಬಾಲೆ 2 ಜನ ಉಳ್ಳೇರು 2 ಜನ 3 ಜನ 3 ಜನ ಉಳ್ಳೇರು 4 ಜನ ಇರು 5 ಜನ ಇರು 6 ಜನ 7 ಜನ ಅವಿ ಒಂದು ಕಮೆಂಟ್ ಮಾಡ್ಲಿ ಕಮೆಂಟ್ ಅಲ್ಲಿ ಬರಲಿ ತಪ್ಪನಿ ಬೇಂಜಿ ಎಂತ ದಾತನ ಫನ್ನಿಕ್ ಒಂದು ಅಂಬೆ ಲೈಕ್ ಮಾಡಿರೋ ಏರು ಗೊತ್ತಿಲ್ಲ ತೂಪನಾಗ್ಲು ಮಾತ್ರ ದೂರ ಬೇರಿ ರಶ್ಮಿ ಅರುಣಂಜಿ ಕಮೆಂಟ್ ಲಾಸ್ಟ್ ಒಂಜಿ ಇತ್ತಿಲ್ಲ ಫುಲ್ ಲೈನ್ ಬಾರದಿತ್ತು ಅದಕ್ಕೆ ಸಿಂಪಲ್ ಯಾರಕ್ಕೆ ಸುದ್ದಿ ಯಾರಲ್ಲ ದೂರ ಪೋಯಿ ಗೊತ್ತುಜಿ ಉಳ್ಳೇರೆಲ್ಲ ಇಡುವುದಾದ ಗೊತ್ತುಜಿ ಕೊಂಚ ಮನೀಶ್ ಭಂಡಾರಿ ಕೊಕ್ಕಡಲಾಗರ್ ಐಬ್ರೋ ವನಸ್ಸಾಂಡ ಆಂಡ್ ಬಕ ಈರ್ನಾಂಡ ವನಸ್ಸು ಎನ್ನಾಂಡ ವನಸ್ಸು ವನಸ್ಸು ಅದಕ್ಕೂ ಒಂದೇ ಉಲ್ಲೆ ಬಾವ ಉಲ್ಲರ್ ಬಕ ರಡ್ಜನ ಪೌಜಿ ಮರ ರಡ್ಜ ಏರವು ಮನೀಶ್ ಭಂಡಾರಿ ಕೊಕ್ಕಡಲಾಗರ್ ಆರಂಜಿತ್ತಣ ಕಾಂಡಿಂಗ್ ಕಂಚ ಇರು ಲೈವ್ ತೂಂದಿಪ್ಪಣ ಮಾತ್ರ ಕಮೆಂಟ್ ಪಡ್ಲಿ ಈರಗೆ ಎತ್ತು ಕಮೆಂಟ್ ಮಾಡಿರೋದು ಇರ್ ನಾತ್ ಮಾಡ್ಲಿ ದರ್ಶನ ಪುಣ್ಯ ಮೂಲ ಇಡೆ ಬರ್ತದೆ ನಾನೇ ಇಂಚನೆ ಬರ್ತನೆ ಬರ್ಕಂದು ಬರ್ತದ ಅವು ಜೋಕ್ಲೆ ಬರ ಎಕ್ಸಾಮ್ ಅಂಚ ಅಂಚ ಟಿವಿ తీయర్ల ಕ್ಲೋನ್ ಅಂಜಿ ವೈಫೈ ಅಂಜಿ ಫ್ರೀ ಉಂಡು ಮುಳು ಅವು ಪಾತೆರ್ನಲ್ಲ ವೈಫೈ ಅಂಜಿ ಫ್ರೀ ಉಂಡು ಅಂಚಂಜಿ ವೈಫೈ ಒಂಜಿ ಬರ್ತನೆ ಲೈವ್ ಇಂಟರ್ನೆಟ್ ಉಂಡು ಅಂಟನೆ ಇಂತೆ ಇಂಟರ್ನೆಟ್ ಕಾರ್ತಿಕ್ ಬಾವಿಲ್ಲ ಇಲ್ಲಡು ಇಲ್ಲಡು ಟಿ ಇಂದೇರು ಗೊತ್ತಿಲ್ಲ ಅಂದೇನ ಬಾವಿ ಅಂಜಿ ಎಲ್ಲಿಯ ಬಾವಿ ತಿಜ್ಜಿ ಎಲ್ಲಿಯ ಬಾವಿ ಅಂಜನ್ನ ಬೊಡ್ಡೆ ಅಂದು ಇದಾಡ್ನೇನಾ
ఆయన గుర్తుండ దాదా ఆయన ಗೊತ್ತುಂಡ ದಾದ ಅರ್ಥ ಐಜಿ ఆయన ಗೊತ್ತುಂಡ ದಾದೆ ఆయన ಗೊತ್ತುಂಡ మళ్ళా పెట్టేట పోవద్ది ఆయన ಗೊತ್ತಿದ್ಯ పెట్టేಷ್ಟು పోవద్ది ಆಯ್ ಬಾವಿತ್ತ ನಿನ್ನ ಗೊತ್ತು ನನಗೆ ಯಾರಂಜಿ ಕಮೆಂಟ್ ಎರತ್ತು ಈ ಭಯಂಕರಗೆ ಹೀರೋ ಆತ ಅಂದ್ರೆ ರಶ್ಮಿ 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 ಮೇಡಮ್ ನಡಕೃಷ್ಟಿಗೆ ಅಯ್ಯೋ ಸಾಲದ ಮೇಡಮ್ ಅತ್ತವು ಏರಾದಿಪ್ಪು ರಶ್ಮಿ ಮೇಡಮ್ ಹತ್ತು ಏರಾದಿಪ್ಪು ನೀತನ ಸಂಗಾಡಿ ಮುಲ್ಪದ ನಿತೇಶ್ ನಿತೇಶ್ ನೀತು ನೀತು ಗೊತ್ತು ಜಾ ನೀತು ಇಟ್ಟು ಬರ್ಪಿದೆ ಬಲ್ನಾಡು ರೇರು ನಾನು ಗುರ್ತೊಂಡ ಯಾನ ಉಳ್ದಾಯ್ತಂತ ಒಳ್ಳೆ ರಶ್ಮಿ ಮೇಡಮ್ ಅತ್ತು ನೀತು ಗೊತ್ತು ಜಾ ನೀತು ಬರ್ಪೇಡಿಗೆ ಕುಡ್ಲಡಲ್ಲಿ ಆನ ಅಮ್ಮನ ಸಂಗಡ್ನ ಹೋಗಲ್ಲ ಗೊತ್ತು ನೀ ನಿನ್ನ ಗುರ್ತೊಂದಿಗೆ ಹಾಲು ನಿನ್ನ ಗುರ್ತೊಂದಿಗೆ ಯಾನೆತ್ತಿ ಯಾನೆತ್ತಿ ಇಲ್ಲ ಪಾತಿರೊಂದು ಅಂಚ ನಿನ್ನ ಗುರ್ತೊಂದಿಗೆ ಪಾತಿರು ಅಂಚ ಏನ ಗೊತ್ತುಂಟ ಏನ ಗೊತ್ತಿಪ್ಪದಾನೆ ಬಾವತಾಯಿ ದಾದ ಬೇಲೆ ಬ್ರೋ ಇರಿಗೆ ಯಾನ ಸಂಜು ಶೆಟ್ಟಿಡು ಡ್ರೆಸ್ ಅಂಗಡಿ ಪುತ್ತೂರು ಸಂಜೀವ್ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ ಫ್ರೀ ಬರ್ತದ ನಮ್ಮೇರ್ನವ ಫ್ರೀ ಕೊರಿಯದ ನಮ್ಮೇರ್ನವ ಮಸ್ತ್ ದಿನ ಬ್ಲಾಗ್ ಒಂದು ಲೈವ್ ಬರದೆ ಆಯವ್ರಿಗೆ ಗಣ್ಯರು ಒಂದಿಲ್ಲ ಅಲ್ಲಿ ಅಂತೂ ದಾದನ್ ಮುಣೆಂಬೆ ಇಜ್ಜಿ ಜಾಯಿನ್ ಕೇಂದೆ ಚೂರ ತಿತ್ತೆ ತಲ್ಲೆ ಅವೇ ಕಂಪನಿ ಕೂಡ ಅಂಚೆನೆ ಡೌನ್ಲೋಡ್ ಚೂರು ದಿನ ಆಂಡತೆ ಪೂರ್ತಿ ಮಾರ ಅರೆ ಮಂಡೆ ಚಾತನ ತಿಲ್ಲಲು ಕುಲ್ಲುದು ರಿಂಗ್ಸ್ ಅಂಚೆ ರಜೆ ಇರ್ತದೆ ಇಂಚೂರು ಬಾತಿರ ರಕಂಡೆ ಕೂಡ ಅಂಚೆ ಬತ್ತನೆ ಕೋಡೆ ಅಂಚೆ ಬತ್ತು ಬಿತ್ತೆ ಮೂರುಳ್ಳೆ ಪಾಯರ ತೂಡು ಒಂಜೆತ್ತೆ ಪೋಡು ಅದಾದೊಂದು ಗೊತ್ತುಜಿ ಅಂಚ ಇರುದಾನೆ ರಜೆ ಹುಷಾರಿದ್ದ ಲೈವ್ ಇಲ್ಲದೆ ನೀವು ಶೇರ್ ಮಾಡ್ಕೊಳ್ಳಿ ಸುಮಾರು ಜನ ಲೈವ್ ಬರ್ಬೇಕು ತೀಯರ್ ಅಪ್ಪ ಚೂರು ಚಾನಲ್ ಸತ್ತು ಮನ್ಪ್ಲೆ ಲಾಗ್ ಪುರ ಇಪ್ಪತ್ತೆ ಸಪೋರ್ಟ್ ಮಾಡಿ ಇದೆ ಈರಡೆ ಪಂಪ್ಲೆ ಈರ ಲೈವ್ ಇಲ್ಲ ಆಯ್ ಜನ ಹಂಗೆ ಬೇತಂಗೆ ಹೇಳತ್ತೇನ ಬೆಂಗಳೂರು ಬುಲ್ಸ್ ಇದು ಹಂಗೆ ಅಂತ ವಿಷಯ ಪನಂಬೆ ಟಾಪ್ ಮೆಸೇಜ್ ಟಾಪ್ ಮೆಸೇಜ್ ಟಾಪ್
ಕಮೆಂಟ್ ಸುಮಾರು ಅಂಡ್ ಇಂದ ಲೈಕ್ ಎತ್ಕೊತೀನಿ ಲೈಕ್ ಒಂಜಿ ಆಮೇಲೆ ಮಾಡಲಿ ಲೈಕ್ ಅವು ನಮ್ಮ ಚೂರು ಫೇಮಸ್ ಆಚೆ ಫೇಮಸ್ ಮನ್ಪೊಡ್ಡಿಗ್ಲು ಪೂರ ಸೇರಿದು ಸರಿ ಲೈಕ್ ಕೊಡೋದು ಲೈಕ್ ಬಾಡ್ಲೆ ಬೇರೆ ಪನ್ನೆಲ್ಲ ಕಣೆ ಮೆಂಜಿ ಪಂದೆ ಲೈಕ್ ಬಾಡ್ಲೆ ಎಂದು ಬಾಲೆ పొడి పొడి లైక్ ಯಾರು ಮತ್ತೆ ಬಾವ ಅಂದೆ ದೇವರಡ್ಡಿ ಅನ್ಪಡೆ ದೇವರಡ್ಡಿ ಅನ್ಪಡೆ ಶೇರ್ ಮನ್ ಪ್ಲೇಸ್ ಅಪಡ್ನ ಈರ್ನ ಜಯಲಕ್ಷ್ಮಿ ರುಳ್ಳಿ ಇರುತ್ತೆ ಸುಮಾರು ಜನ ಈರ್ನ ಅಲ್ಪ ಶಾಪ್ನಾಗ್ಲಿ ಪೂರ ಶೇರ್ ಮನ್ಪುಡು ಅಪ್ಪ ಒಂಜಿ ನಮ್ಮ ಚಾನಲ್ ಗ್ರೋ ಆಪುಡು ಒಂಜಿ ಈರ ಪನ್ನೊಳ್ಳಿ ಎತ್ತಿ ಪುದರ್ಗಂದಲ್ಲ ಈರ್ನ ಪುದರ್ ಅಂಟಿದಂಟಲ್ಲ ಸ್ವಲ್ಪ ಗ್ರೋ ಅಂಟ ಪನ್ಪೆ ತೂಕತ್ತೆ ಲೈವ್ ಬ್ಯಾಕ್ ಬೋನಾಗ ಸಬ್ಸ್ಕ್ರೈಬರ್ ಮಸ್ತ್ ಆದಿಪ್ಪಡು ಒಕ್ಕ ಈರ ಆಡೆ ಪೋತು ನನ್ನ ಭಾವನ ಚಾನಲ್ ಉಂಡು ಸಪೋರ್ಟ್ ಮಂಪ್ಲಿ ಶೇರ್ ಮಂಪ್ಲಿ ಅಂತ ಅಪ್ಪಗ ಚೂರು ಗ್ರೋ ಆಪುನ ಚಾನಲ್ ಚೂರು ಸಪೋರ್ಟ್ ಮಂತಾರೆ ಎಡ್ಡೆ ಕಂಟೆಂಟ್ ಕೊಡಿರ ಬೊಕ್ಕ ಈಚಿನ ಪ್ರಾಬ್ಲಮ್ ಕಿತ್ತನ ಪಲ್ಲೆ ನೆಕ್ಸ್ಟ್ಗೆ ಕರೆಕ್ಟ್ ಅಂತಂದು ಚೂರು ಕಲ್ತಂದು ಬತ್ತೆ ಎಡ್ಡೆ ಎಂಚ ಮನ್ಪೋಡು ಸಾಧಾರಣ ಗೊತ್ತಿತ್ತು ಅಂಡ ಇಂಚಿನ ಪಲ್ಲೆ ಅಂತೆ ಚೂಡಿ ಸೌತ್ ಅಡ್ಕ ಮಹಾಗಣಪತಿ ಟೆಂಪಲ್ಗೆ ಬೇದಾರ ಬ್ರೋ ಎತ್ತ ಸತ್ತು ಬೈದೆ ಎಷ್ಟು ಬಂಡಾರಿ ಕುಕ್ಕಳೊಗರ ಸುಮಾರು ಸತ್ತು ಬೈದೆ ಐತೆ ಟೈಮಾನು ಬರಂದೆ ಮುಂಚೆ ಸುಮಾರು ಸತಿ ಬತ್ತದ ಪೋತೆ ಮಸ್ತ್ ಟೈಮ್ ಅಂದು ಮತ್ತೆ ನಮ್ಮ ಗಾಯಸ್ನಗಳು ಭಾವನೆಗಳು ಕೀರ್ತನ್ ಗೌಡ ಅವರ ಮಾಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ಟಿವಿ ಹಿಡಿತಲ್ಲಿ ಕಮೆಂಟ್ ಬರ್ಪುಂಡ ಕಮೆಂಟ್ ಮಾಡ್ಲಿ ನಿಕ್ಲಿ ಕಮೆಂಟ್ ಮಾಡಿ ಸಪೋರ್ಟ್ ಮಾಡಿ ಫಿಲ್ಟರ್ ಮೀನ್ ಇದಾದ ಉಂಡ ತುಕ್ಕ ಅವು ಈಡೆ ಕೊರುಂಬೆ ಸರ್ಚ್ ಮನ್ಪು ಕೊರು ಈಡೆ ಕೊರು ಲೈಕ್ ಮಾಡ್ಲೆ ಬಕ್ಕ ಬಕ್ಕ ಒಂಜೆ ಲೈಕ್ ಆತನೆ ಏಳು ಚಿಕ್ಕಂದಿ ಈಗ ಒಂದು ಯೂಟ್ಯೂಬ್ ಅನ್ಬಿಡ ಒಂದೇ ಕೊಡು ಇಲ್ಲಿದ್ರೆ ಒಬ್ಬನೊಬ್ಬರ ವಿಡಿಯೋ ಇಡೋಣ ಆ ಬಿಲ್ಡಿಂಗ್ ಅಥವಾ ಬೇರು ಪ್ರಕಾಶ್ ಕಬಕ್ಕಡು ಉಳ್ಳಾರ ಬ್ರೋ ಅಂದು ಕಬಕ್ಕಡು ಉಳ್ಳಾರಮ್ಮ ಕಬಕ್ಕಡು ಓಲಪ್ಪ ಇಡಗಿಂಚ ಬದರಂಬೆ ಓಕೆ ಸಲಕ್ಕೆಡು ಮಾಮೂಲಿಲ್ಲಡುಲ್ಲೆ ಕ್ಲಿಯರ್ ಇಜ್ಜ ಕ್ಲಿಯರ್ ಇಪ್ಪೊಡತ್ತ ಅವು ನೆಟ್ವರ್ಕ್ ಇಜ್ಜ ಕಮೆಂಟ್ ಮಾಡಿ ಕಮೆಂಟ್ ಒಂಜಿ ಬಾಡ್ನ ಬರ್ಪು ಒಂಜಿ ಕಮೆಂಟ್ ಬಾಡದ ಅದನ್ನ ಅತ್ತದ ತೆಲಿಪುನದ ಅದನ್ನು ಪಾಡು ನಮ್ಮ ಇಲ್ಲ ಅದೇ ಸತ್ತರ್ಕ ಕಮೆಂಟ್ ಮಾಡು ಅಲ್ಲದಿತ್ತಾರ ದರ್ಗಿದ್ದಾನೆ ಹಿಡಿದು ಮೂರುಳ್ಳೇರಿ ಸುಕುಮಾರನ್ನೇ ಮೂರುಳ್ಳೇರಿ ಈರನಿಗೆ ಏನ್ಡೇರಿ ಫನ್ನಿಗೆ ಈರನಿಗೆ ಏನ್ಡೇರಿ ಸುಕುಮಾರಮ್ಮ ಈರ ಒಂದು ಜಿಲ್ಲೆ ಇಡು ಪ್ರಕಾಶ್ ನೀರು ಗೊತ್ತಿಲ್ಲ ಈರನಿಗೆ ಏನ್ಡೇರಿ ಪ್ರಕಾಶ್ ಅಂದೇರಿ ಸುಕುಮಾರನ್ನೇ ಒಳ್ಳೇರು ನಮ್ಮ ಗೊತ್ತು ಕಬಕ್ಕಡುಲ್ಲ ನನಗೆ ಏನ್ಡೇರಿ ಪಲ್ಲೆ ಪಲ್ಲೆ ದಾದ ಕಬಕ್ಕಡು ಇಲ್ಲ
ಅವೇ ದಾದ ಗೊತ್ತು ಜಿ ಕ್ಲಿಯರ್ ಇದ್ದು ನಂದಿರು ನಮ್ಮ ಇಲ್ಲ ಒಪ್ಪದರ್ಕು ಕ್ಲಿಯರ್ ಇಜ್ಜಿ ಅಂದಿ ಇತ್ತೆ ಕ್ಲಿಯರ್ ಉಂಡಾ ಟಾಸ್ಕಾ ಉಂತುಂತುಂತುದ್ದು കട്ടാണ്ട് പൂരല്ല കട്ടി കട്ട് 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 എല്ലാം കട്ട് ക്ലിയർ ഇത്തുണ്ട ഇത്ത ക്ലിയർ ഉണ്ട് ಬಣ್ಣವು ರಶ್ಮಿಯಂ ಕ್ಲಿಯರ್ ಉಂಡಾ ನಿಧಾನತನೆ ಶೇರ್ ಮಾಡ್ತಾರಕ್ಕೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಚೂರು ಆಯ್ತಾ ವೈಫೈ ಹಿಡ್ಕೊಳತಿ ಕ್ಲಿಯರ್ ಇಜ್ಜಿ ಅಂದ ಕ್ಲಿಯರ್ ಉಂಡಾ ಇಜ್ಜ ಹೌದಾ ಗೊತ್ತಿ ಟಿವಿ ಹಿಡಿದು ದಾನ್ ಟಿವಿ ಹಿಡಿದು ದೀರ್ ದಾಯ ಗೊತ್ತಿ ಕ್ಲಿಯರ್ ಜಂತೆ ಯಾನೆ ಇಜ್ಜ ಉಂತಲ್ಲ ಬೈನೆ ಆದಿ ఆయన ఉంతలా ఉదయ్ ఇందనే కొత్తున్నా గుర్తుండా పెట్టిస్ట్ పోవప్పి బ్యాట్ పత్తి నువ్వు లైవ్ అయ్యి దాని ఎక్కడ క్లియర్ ఇత్తు దానికి మీరు పెట్టిసి పోవప్పి ఉంటాయనా ಕಬಕ್ಕ ಇಚ್ಛಾಪುರಂ ಕಬಕ್ಕ ವಿದ್ಯಾಪುರ ಪೋಲ್ಯ ಕಬಕ್ಕ ಪೋಲ್ಯ ಸುಕುಮಾರಮ್ಮ ಈರ್ನ ಸುಮಾರು ಅಭಿಮಾನಿ ಇಲ್ಲೇರಿ ಈಗಲೂ ಭಯಂಕರ ವಿದ್ಯಾಪುರ ಲಾಪುಂಡು ಗೊತ್ತುಂಡು ಸುಕುಮಾರಣ್ಣನ ಬಗ್ಗೆ ఆయన బావి సుకుమారన్న బావి ఎన్న బావి ఎన్న మామ సుకుమార మామ ఎన్న ಕ್ಲಿಯರ್ ಉಂಡು ಅಂದೆ ಸರಿ ಓಕೆ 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 ನಮ್ಮ ಒಡನೆ ಪೋಯ ತಿರುಗುಗೋಣ ದೈ ಪೋಯ ಪೋಯ ಪೋಯ್ ನಮ್ಮ ಮಂಜಿಕ್ಕಿಗೆ ನಮ್ಮ ಹೆಂಚಿನ ದಾದ ಅನ್ಪುಣೆ ಪಾದಯಾತ್ರೆ ಟೂರ್ ಉಂಟು ಪಾದಯಾತ್ರೆ ಟೂರು ಲಾಂಗ್ ಟೂರ್ ಎಂಕ್ಲ ಅಂಚ ಪೋಂದಿಲ್ಲ ಕ್ಲಿಯರ್ ಇತ್ತೆ ಉಂಡು ಅಂದೆ ಥ್ಯಾಂಕ್ ಯು ಬಾಕ್ಲ ಬರ್ತಾನೆ ಬಾಕ್ಲ ಬರ್ತಾನೆ ಎಟ್ಟೆ ಹೋದ್ಯಾ ಅಂದ ಓಮ್ ಟೂರ್ ಎಂಕ್ಲ ಓಮ್ ಟೂರ್ ಹೋಗಿಲ್ಲ ಎಂಕ್ಲ ಓಮ್ ಟೂರ್ ಹೋದು ಮಲ್ಲ ಮಲ್ಲ ಹೋಗುಂದ ಮಿತ್ತಿರದು ತೂಪವ ಜೋಕ್ಲಿಂಗ್ ಬರ್ತಿದ್ದಾರೆ ಜೋಡಿ ಪಿರಂಡಿ ಓಲ್ ತಿರ್ತೀಯೋಡ ಮೂಲೆನಾ ಕ್ಲೀನ್ ಒಂದು ನೋಡ್ಲಿಲ್ಲ ಕೊಯ್
ಕ್ಲೀನ್ ಮಾಡ್ತಿದ್ದಾರೆ ಈ ಜೋಡಿಸಿದ್ದು ಬಂದದ್ದು ನಾವು ಇಲ್ಲಿಂದ ನೋಡಿದ್ರೆ ಎಲ್ಲೋ ಕಾಣುತ್ತದೆ. ಕಾಣುತ್ತದೆ ಕಬಕ್ ಸಿಟಿ ಕಾಣುತ್ತದೆ. ಇದು ಅಲ್ಲಿ 2 ಟ್ಯಾಂಕ್ ಇಟ್ಟಿದ್ದಾರೆ, ಅಲ್ಲಿ ಒಂದು ಅಲ್ಲಿ ಲಟ್ಟಿಸಿದ್ದಾರೆ, ಟೇಪಿನ ರೋಲನ್ನು ಬಿಸಾಕಿದ್ದಾರೆ. ಯಪ್ಪ ಇದು ಗಡೈ ಕಲ್ಲದಲ್ಲ ಕೋಜಿನ ಲಾಗನ್ ಪುಗನ ಅಂತ ಮನ್ಪುಗ ಬುಕ್ಕ ಅನ್ಪುಗ ದಾದ ಗೊತ್ತಲೇ ಯಾನಿತ್ತೊಂಜಿ ಲಾಗ್ ಮನ್ಪೊಡುಂದಿಲ್ಲ ನನ್ನ ಇಲ್ಲಂಜಿ ಲಾಗ್ ಬನ್ನಾಗ ತೂಲೆ ಸಪೋರ್ಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮುಗ್ಲು ಪುರ ತೂವೇರು ತೂಪಾತಿ ಅತ್ತು ತೂಪಾತ ಎಲ್ಲಂಜಿ ಯೂಟ್ಯೂಬ್ ಎಲ್ಲಂಜಿ ತೂಪಾತ ಅಂದ್ ಲಾಗ್ ಪಾಡ್ ಒಳ್ಳ ಮಂತಿಲ್ಲ ಅಂಚ ಲಾಗ್ ಪಾಡ್ಬೆ ಏರ್ ಪೂರ ತೂಪಲ್ಲ ಒಂಜಿ ಕಮೆಂಟ್ ಪಾಡ್ಲಿ ಕಮೆಂಟ್ ಪಾಡ್ದು ಲೈಕ್ ಪಾಡ್ಲಿ ಕಮೆಂಟ್ ಪಾಡ್ಲಿ ಬೊಕ ಲೈವ್ ಎಲ್ಲಂಜಿ ಲಾಗ್ ಬಡ್ನಾಗ ಲೈವ್ ತೂದು ಇರ್ನ ವೀಡಿಯೋಸ್ ಪೂರ ತುಯ್ಯ ಸಬ್ಸ್ಕ್ರೈಬ್ ಅಂತ ಪನೋಡತೆ ಅಂಚ ಪನೋಡತೆ ನಿಗ್ಲೆ ಅಂಚ ಏರ್ ಪೂರ ಪಾಡ್ಬೇಡ ಒಂಜಿ ಕಮೆಂಟ್ ಪಾಡ್ಲಿ ಏರ್ ಪೂರ ತೂಪರಂಡ ಯಾನೊಂಜಿ ಲಾಗ್ ಮನ್ಪುತ್ತೆ ಅಂಚ ಬೆಚ್ಚ ಬೆಚ್ಚ ಇಜ್ಜಂಡ ಮನ್ಪುದ ಮಂತದಾಲ ಪ್ರಯೋಜನ ಇಪ್ಪುತ್ತದೆ ವ್ಯೂಸ್ ಆವಡತೆ ನಿಗ್ಲು ಪೂರ ತೂವೋಡು ಸಬ್ಸ್ಕ್ರೈಬರ್ ಪೂರ ತೂವೋಡು ಅಂಚೆತ್ತಿಂದ ಲಾಗ್ ಮನ್ಪುಗಂದಿಲ್ಲ ಎಡೆ ಕಂಟೆಂಟ್ ಉಂಡ ಎಂಡೆತ್ತೆ ಲೈವ್ ಹಿಡಿದು ಪಂಡ ಬೊಕ್ಕ ಲಾಗ್ ಇಡ ತೂಪು ಜರತೆ ಐಕ್ ಅಂಚ ಮನ್ಪೋಡು ಒಂದಿಲ್ಲ ಲಾಗ್ ಮನ್ಪೋಡ ದಾದ ಬೊಡ್ಚಿನ ಒಂಜಿ ಕಮೆಂಟ್ ಪಾಡ್ಲಿ ಒಂಜಿ ರಡ್ಡ್ ಕಮೆಂಟ್ ಹತ್ತನೇ ಅವಕ್ಕ ಲಾಗ್ ಅನ್ಪಡಿ ಮತ್ತೆ ಜಿಂಜಿಲ ಒಂಜಿಲ ದಾದ ವೈದ್ಯ ಮತ್ತೆ 4 ಜನ ರೆಡ್ ಲೈಕ್ ಏಕರ್ ಸುಮಾರು ಇತ್ತು ಅಲ್ಪರ್ದು ಬತ್ತನೆ ಇಡಗಿಂಚದು ಲಾಗ್ ಮನ್ಪುಡಿ ಅವ ಸ್ಟಾರ್ಟ್ ಆನ್ ಲಾಗ್ ಮನ್ಪುಡಿಗೆ ಪ್ರಕಾಶ್ ಅಂತ ಏರ ಗೊತ್ತಲ್ಲ ಕಬಕದಾರಿಗೆ ಗೊತ್ತಲ್ಲ ಪ್ರಕಾಶ್ ಏರು ಗೊತ್ತಲ್ಲ ಗೊತ್ತಲ್ಲ ನೀ ಗೊತ್ತಲ್ಲ ಗೊತ್ತುಂಡು ಗೊತ್ತು ನಿಗೆ ಹೆಂಗೆ ಗೊತ್ತು ಜೇರಂದು ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಗಾಯ್ಸ್ ಎಂಚ ಪುದರ್ ಗೊತ್ತುನ ಬುಕ್ಕ ಮೋನೆ ತಗೊಂಡು ಪುದರ್ ಎಂಚ ಗೊತ್ತು ಗೊತ್ತಾಪುಂಡಾ ಹಾಂ ಕಬಕ್ಕ ಪೋಸ್ಟ್ ಮಾಸ್ಟರ್ ಗುರ್ತ ಉಂಡ ಅಂಡ ಆನಂದ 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 ಬಂದಲ್ಲೇನ ಗುರ್ತ ಉಂಡ ಮಾಗಿ ಎತ್ತ ಮಗ್ಗಿ ಗೊತ್ತುಂಡು ಸುಕುಮಾರ್ ಅಣ್ಣನ ಮಗ್ಗಿ ಎಂದು ಇಂಚ ಉಂಡು ಲಾಗ್ ಮನ್ಪುಳಿ ಲಾಗ್ ಮನ್ಪುಡಿಗೆ ಮನ್ಪುಗ ಲಾಗ್ ಎಡೆ ಕಂಟೆಂಟ್ ಉಂಡು ನಡ ಮನ್ಪುಗ ಮನ್ಪರ್ದು ಫೋನಾಗಿತ್ತು ಲಾಗ್ ಮನ್ಪುದ ಬಿದ್ದಾಡ್ನೆ ಗೊತ್ತು ಜಿ ಯಾನು ಇವ್ರದ್ದು ಎತ್ತು ಆಸ್ಟ್ರೇಲಿಯಾ ಯಾನು ಕಬಕ್ಕಡ್ ಪೋಸ್ಟ್ ಮಾಸ್ಟರ್ನ ಗುರ್ತೊಂಡ ಕೊಡ್ತೊಂಡ ಕಬಕದ ಪೋಸ್ಟ್ ಮಾಸ್ಟರ್ನ ಪೋಸ್ಟ್ ಮ್ಯಾನ್ನ ಗೊತ್ತು ಜಿ ಹೆಂಗೆ ಗೊತ್ತು ಜಿ ಮುಗ್ಲೆಗ್ಲ ಗೊತ್ತು ಜಿ ಮುಗ್ಲನ ಎಲ್ಲಿ ಜೋಕ್ಲು ಮಾಮುಗೋರು ಗೊತ್ತಿಪ್ಪು ಅಂತ ಯಾನು ಇವ್ರದ್ದು ಎತ್ತು ಎನ್ನ ಅಂಚಿಗೆ ಅಂಚಿಗಪ್ಪ ಎನ್ನ ಪುತ್ತೂರು ಒಂದು ಕಬಕತೆ ಕಬಕಡೆ ಹೆಂಗೆ ಕೊಡ್ತದೆ ಯಾನ ಮಾಮನಡೆ ಬಾಯಿದ್ದೇನೆ ಬೆಟ್ಟನಾ ಮನೆ ಬೆಟ್ಟ ಎಲ್ಲ ಹೋಗಿಡ್ದಪ್ಪ ನಾನು ಇತ್ತದ ಬಾಡ ಬೆಟ್ಟ ಬೆಟ್ಟ ಗುಡ್ಡಗಳು ಯಾವ ಅಂದ್ಲ ಅಂಚ ಬುಕ್ಕ ಲೈವ್ ಬುಕ್ಕ ಪಾಡುವ ಅಂಚ ಇತ್ತೆ ಚೂರು ಲಾಗ್ ಮನ್ಪುಗ ಅಂದುಲ್ಲ ಅಂಚ ಓಕೆ ಗಾಯ್ಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮನ್ಪುಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಲಾಗ್ ಪೂರ ಏನು ಅಪ್ಲೋಡ್ ಮಂತೇನೆ ತೂಲೆ ಸಪೋರ್ಟ್ ಮನ್ ನಿಗ್ಲ ಸಪೋರ್ಟ್ ಇತ್ತಿಂದ ನಾನು ರೆಡ್ ಕಂಟೆಂಟ್ ಪೂರ ಪಾಡುಗ ಅಂತ ರೆಡಿ ಉಳ್ಳೇನೆ ಅಂಚ ಬುಕ್ಕ ಈ ಲೈವ್ ನೆಂಡು ಅಂತಲ್ಲ ಬಾಯ್ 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 ಅವನಿಗೆ ಡೈರೆಕ್ಟ್